ಯೇಸು ದೇವೆರೆನ ನಾಮಡ್ ಮಾತೆರೆಗ್ಲ ಉಡಲ್ ದಂಚಿನ ಸೊಮ್ಮೆಲ್. ಮತ್ತಾಯ ಬರೆತ 22ನೇ ಸಂಧಿ ವಾಕ್ಯಲು 34ಡ್ದ್ 40. ಆಂಡ ಆಯೆ ಸದ್ದುಕಾಯರ ಬಾಯಿ ಮುಚ್ಚಿಯೆ ಪಂದ್ ಪರಿಜಯರು ಕೇಂದು ಒಟ್ಟಾಯರು. ಒರಿ ನ್ಯಾಯಶಾಸ್ತ್ರಿ ಬೋಧಕೆ ಯೇಸುವಿನ ಪರೀಕ್ಷೆ ಮಲ್ಪರೆ ಒಂಜಿ ಪ್ರಶ್ನೆ ಪಾಡುವೆ. ಗುರುವೇ, ನ್ಯಾಯಕಟ್ಟುಡು ಮಲ್ಲ ಅಪ್ಪನೆವು ಪಂದ್ ಆಯಡಕ್ಕೆ ಎಣ್ಣಿನೆಕ್ ಐಕೆ ಯೇಸು ನಿನ್ನ ದೇವರಾದೂಪು ಕರ್ತನ ನಿನ್ನ ಇಡೀ ಉಡಲಿಡ್ದಲ, ನಿನ್ನ ಇಡೀ ಪ್ರಾಣೊಡ್ದಲ, ನಿನ್ನ ಇಡೀ ಬುದ್ಧಿಡ್ದಲ ಪ್ರೀತಿ ಮಲ್ಪೋಡು. ಉಂದು ಸುರುತ ಪಕ್ಕ ಮಾತೆರಡ್ದ ಮಲ್ಲ ಅಪ್ಪನೆ ಆದುಂಡು. ನಿಕ್ಕು ಸರಿಯಾಯಿನ ರಡ್ಡನೆ ಅಪ್ಪನೆ ಇಂಚಾದುಂಡು, ನಿನ್ನ ನಿರಿತಾಯನು ನಿನ್ನ ಲೆಕ್ಕನೆ ಪ್ರೀತಿ ಮಲ್ಪಲ. ಈ ರಡ್ಡು ಅಪ್ಪನೆದ ಮಿತ್ತು ಮಾತೆ ನ್ಯಾಯಕಟ್ಟುಗಳ ಪ್ರವಾದನದ ಗ್ರಂಥಗಳ ಆಧಾರ ಆದುಂಡು. ಆಮೇನ್. ಪ್ರಿಯರೇ, ಇನಿತ ಒಂಜಿನೇ ವಾಚನೊಡು ಎಜೆಕೆಲ್ 37ನೇ ಸಂಧಿಡು ಸರ್ವೇಶ್ವರ ದೇವೆರು ಆಯನ ಒಂಜಿ ಕಡಿಮೆ ಇತ್ತಿನಲ್ಪ ಲೆತ್ತೊಂದು ಪೋದು ಆಯಗ್ ಅಲ್ಪ ಉಪ್ಪುನ ಮಾತ ಎಲುಕುಲೇಕ್ ಜೀವ ಬರೆಯರೆ ಆಪುನ ಪಂದು ಕೇನ್ವೇರು. ಬೊಕ್ಕ ಆಯನ ಮುಖಾಂತರ ಆ ಎಲುಕುಲೇಕ್ ಪ್ರವಾದನೆ ಮಲ್ಪು ಪಂದೇರು. ಸರ್ವೇಶ್ವರ ದೇವರನ ವಾಣಿ ಕೇಂದು ಎಲುಕುಲೇಕ್ ಸ್ವಾಸ್ವ ಕೊರ್ದು ಜೀವ ಬರಿಪುಲೇಕ ಮಲ್ತೆ. ಅವು ಮಲ್ಲ ಇಸ್ರಾಯೇಲ್ ಜನಾಂಗಕ್ಕೆ ಸೈನ್ಯವಾಂಡು. ಬೊಕ್ಕ ಜೀವ ಬತ್ತಿನ ಇಸ್ರಾಯೇಲ್ ಜನಕ್ಲೇಕ್ ದೇವೆರು ಯಾನೇ ನಿಕ್ಲನ ನಿಜವಾದ ಬದುಕಾಯಿನ ಒರಿಯೇ ದೇವೆರು ಪಂದು ಅಕ್ಲೆಗ್ ಆಜ್ಞೆ ಕೊರಿಯರು. ಪ್ರಿಯರೇ, ಅಂಚನೆ ಇನಿತ ಪ್ರವಚನಡು ಯೇಸು ದೇವೆರು ಸದ್ದುಕಾಯರನ ಬಾಯಿ ಮುಚ್ಚೇರು ಪಂದು ಪರಿಜಯರು ಯೇಸುನ ಪರೀಕ್ಷೆ ಮಲ್ಪರೆ ಗುರುವೇ ನಾಯಕಟ್ಟುಡು ಮಲ್ಲ ಅಪ್ಪನೆವು ಪಂದು ಕೇನ್ನೆಕ್ ಐಕ್ ಯೇಸು ದೇವೆರು ನಿನ್ನ ದೇವೆರಾದಪು ಕರ್ತವನ ನಿನ್ನ ಇಡೀ ಉಡಲಿಡ್ದಡ್ಲ, ನಿನ್ನ ಇಡೀ ಪ್ರಾಣೊಡ್ದಲ, ನಿನ್ನ ಇಡೀ ಬುದ್ಧಿಡ್ಲ ಪ್ರೀತಿ ಮಲ್ಪೋಡು ಪಂಡೇರು. ಪ್ರಿಯರೇ, ಅಪಂಡ ಈ ಅಪ್ಪನೇನು ಏರೆಗಾಂಡ ಮಲ್ಪರೆ ಪಾಲನೆ ಮಲ್ಪರೆ ಆಪುಂಡ ಇಜ್ಜಿ, ಖಂಡಿತ ಇಜ್ಜಿ ಪ್ರಿಯರೇ. ಆಂಡ ಏರು ವಿಶ್ವಾಸಡು ಪ್ರತಿದಿನ ಶುಭ ಸಂದೇಶನು ಪಂಡ ಬೈಬಲ್ದ ವಾಕ್ಯನು ಓದುವೆನ ಕೇನ್ವೆನ ಅಪಗ ಆಯನ ಉಲೈ ಏಸು ದೇವೆರು ಕೊರತಿನ ಪವಿತ್ರಾತ್ಮರಿಗೆ ಜೀವ ಬರ್ಪುಂಡು. ಅಪಗ ಆಯಗ್ ನಿಜವಾದ ದೇವೆರು ಏರೆಂದು ತೆರಿಯೊನರೆ ಬೊಕ್ಕ ಆಯನ ಉಲೈ ಏರೆಗ್ಲ ಗೊತ್ತಾಪಿನ ಮೂರ್ತಿಲು ಬೊಕ್ಕ ಕಣ್ಣುಗು ತೋಜಿನ ಮೂರ್ತಿನಗ್ಲ ಪೂಜೆ ಮಲ್ಪುನ ಆಯೆ ಬುಡ್ದು ಪವಿತ್ರ ಬೈಬಲ್ದ ಸಂದೇಶ ಪ್ರಕಾರ ಸತ್ಯ ಬೊಕ್ಕ ಆತ್ಮಡು ಪ್ರಾರ್ಥನೆ ಆರಾಧನೆ ಮಲ್ಪೆ. ಅಂಚನೆ ಯೇಸು ದೇವರ ಪಂಡಿ ಲೆಕ್ಕ ಯಾನು ಎನ್ನನು ಎಂಚ ಮೋಕೆ ಮಲ್ಪೆನ ಅಂಚನೆ ಎನ್ನ ನೆರೆಕಾರಿದೆಯನ್ನು ಪ್ರೀತಿ ಮಲ್ಪರೆ ಮೋಕೆ ಮಲ್ಪರೆ ಪಂಡಿ ಲೆಕ್ಕ ಮಲ್ಪರೆ ಆಪುಂಡು. ಪ್ರಿಯರೇ, ಸೊಮ್ಮೆಲು.